ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಂಚೆಲ್ಲರೂ ಸೊಕ್ಕೆಲ್ಲರೂ ದಿನ ದೇವ್ರದಾಯಿಟ್ಟು ಓಕೆ. ಇನಿದಾದ ಗೊತ್ತುಂಡೆ ಸ್ಪೆಷಲ್ ಮಾತ್ರೆಗಳು ವಿಚಿತ್ರವು ದಾದ ಬಣ್ಣುಂಡ ನಮ್ಮ ಒಂಜಿ ದೋಸೆ ಮಲ್ಪುಗ. ದಾದ ದೋಸೆ ಪನ್ನಂಡ ಒಂದು ನಿಮಿಷ ಒಂದು ದಾದೆ ಗೊತ್ತುಂಡೆ. ಅದು ದೊಡ್ಡ ಪತ್ರೆ ನಮ್ಮ ಮುಂದೇನು ಸಂಬರಬಲ್ಲಿ ಪನ್ಪ ಕುಡ್ಲಾಡು, ಮಂಗಳೂರ್ದಕುಲು ನೇನು ಸಂಬರಬಲ್ಲಿ ಪನ್ಪ, ಕನ್ನಡದಕುಲು ನೇನು ದೊಡ್ಡ ಪತ್ರೆ ಪನ್ಪೇರು. ಉಂದೇನು ಪಾಡ್ದು ನಮ್ಮ ಒಂಜಿ ದೋಸೆ ಮಲ್ಪುಗ ಹೆಲ್ದಿ ಅದಿ. ಚಲಿತ ಟೈಮುಡು ಭಾರಿ ಎಡ್ಡೆ ಶೀತ ಪುರಾ ಪುಣತೆ ಅಂಚ ಆ ಒಂದು ಲೆಕ್ಕ ಒಂದೇನು ತಡೆ ಉನ್ನ ಶಕ್ತಿ ನೆಟ್ಟುಂಡು. ಒಂದು ಜೋಕ್ಲಿಗೂ ಪೂರ ಭಾರಿ ಎಡ್ಡೆ ದೊಡ್ಡ ಪತ್ರೆ ಪನ್ನಂಡ ಸಂಬರಬಲ್ಲಿ ನೇನು ಪಾಡ್ದು ನಮ್ಮ ಒಂಜಿ ಶೋಕುದ ದೋಸೆ ಮಲ್ಪುಗ. ಓಕೆ ಬಲೆ ಅವು ಎಂಚ ಮಲ್ಪುನು ಎಂಚಿನ ಪಾಡ್ದು ಮಲ್ಪುನು ಪೂರೇ ಅನ್ನಿಕಲೆ ಡೀಟೇಲ್ ಅದು ಪನ್ಪೆ ಬೊಕ ನಮ್ಮ ಸ್ಟಾರ್ಟ್ ಮಲ್ಪುಗ ಪೊಯ್. ಮೂಲಿಯಾನು ಇಡ್ಲಿದ ಅರಿ ನೆನೆಯರೆ ಪಾರ್ದೆ ಒಂದೊಂದು ಮಿನಿಮಮ್ ಒಂಜಿ 6 ಗಂಟೆ ನೆನೆದುಂಡು ಪಂಡ ಬೊದುಲ್ದುಂಡು. ಒಂದು ಇಡ್ಲಿ ಮಲ್ಪುನ ಅರಿ ಕಟ್ಟು ಸಾಂಬಾರು ಪನ್ಪೇರು, ಕಟ್ಟು ಸಾಂಬಾರು ಅರಿ ಅವು ನೇನು ಶೋಕುಡು ಕ್ಲೀನ್ ಮಲ್ತು ದೆಕ್ಕದು ಪೂರ ಕಣದೇನು. ಓಕೆ ನೆತ್ತೊಟ್ಟು ಗಿತ್ತೆ ನಮ್ಮ ದಾದ ಪೂರ ಪಾಡ್ಗ ತೂಕ ಮಲ್ಪುನು ದೊಡ್ಡ ಪತ್ರೆದ ಈರೆತ್ತ ಒಂದು ದೊಡ್ಡ ಪತ್ರೆ ನೆತ್ತ ಈರೆತ್ತ ಇತ್ತೆ ನಮ್ಮ ದೋಸೆ ಮಲ್ಪುನು. ನೆತ್ತ ಒಟ್ಟಿಗೆ ಯಾನು ಮೆತ್ತೆಲ್ಲ ಪಾರ್ದೆ ನೀರಿಡು ಒಂದು 2 ಟೇಬಲ್ ಸ್ಪೂನು ಮೆತ್ತೆ ಪಾರ್ದೆ ತುಲೆ ಶೋಕು ಬೊದುಲ್ದುಂಡು. ಓಕೆ ನೆಕ್ಸ್ಟ್ ಮುಕ್ಕಾಲು ಕಪ್ಪು ಯಾನು ನಮ್ಮ ಉಣ್ಪಿನ ಕುಚಲಕ್ಕಿನೂ ದೆತೊಂದೆ. ಕುಚಲಕ್ಕಿಡು ಮಲ್ದಿನ ನುಪ್ಪು ನಿಕ್ಲು ಓವು ನುಪ್ಪು ಉಣ್ಪರ್ ಆಯ್ತಾ ನುಪ್ಪುನು ದೆತೊಲ್ನೆ ಯಾನು ಎಂಕ್ಲು ಕುಚಲಕ್ಕಿ ಯೂಸ್ ಮಲ್ಪುನು. ಕುಚಲಕ್ಕಿದ ನುಪ್ಪುನು ದೆತೊಂದೇನು 3/4 ಕಪ್ ಉಂಡು. ನೆಟ್ಟು 2 ಗ್ಲಾಸ್ ಯಾನು ಅರಿ ಪಾಡ್ದೀನಿ ಖಾಲಿ. 2 ಗ್ಲಾಸ್ಗೆ 3/4 ಕಪ್ಪು ನುಪ್ಪು, 2 ಟೇಬಲ್ ಸ್ಪೂನು ಮೆತ್ತೆ ಬೊಕ್ಕ ಒಂಜಿ ಮುಷ್ಟಿದಾತು ಸಂಬರಬಲ್ಲಿ ಹಿರೆ. ಓಕೆ ಬಲೆ ತಕಡಾರ ಬಾಡ್ಗ. ಉಪ್ಪು, ಸಾಲ್ಟ್, ಪಿಸ್ತಾ ಕಲ್ಲರ್ ಅಂಡು ಪಿಸ್ತಾ ಕಲ್ಲರ್. ಓಕೆ ಬಂದ ಕಡೆ ತಾಂಡು ತೂಲೆ ಕಲ್ಲರ್ ಪಿಸ್ತಾ ಕಲ್ಲರ್ ಬೈದುಂಡು ಪಿಸ್ತಾ ಕಲ್ಲರ್ ಇಡು ನಿಕ್ಲೆಗ ಆತ ಅಂದಾಜಾಪುಜಿ ವಿಡಿಯೋಡು. ಓಕೆ ಯಾನು ನೆಕ್ ಉಪ್ಪು ಆಲ್ರೆಡಿ ಕಡೆನ ಪಾರ್ದೇನು ಇತ್ತ ಒಂಜಿ 2 ಟೇಬಲ್ ಸ್ಪೂನ್ ಯಾನು ಸಕ್ಕರೆ ಪಾಡು ಒಂದುಲ್ಲೆ. ಓಕೆ ಒಂದೇನಿತ್ತ ಮಿಕ್ಸ್ ಮಲ್ಪುಗ ಒಂತ ದಪ್ಪನೆ ದೀವೋಡು ಒಂದು ನಿಕಲಿಗೆ ವೀಡಿಯೋಡು ಗೊತ್ತಾಪುನಜಿ ಗೊತ್ತುಜ್ಜಿ. ಪಿಸ್ತಾ ಕಲ್ಲರ್ ಭಾರಿ ಶೋಕು ಆತನು ಕಲ್ಲರ್ ಅಂತ ಜಾಸ್ತಿ ಪಾಂಡಲ ನಡಪುನು ಯಾನು ಒಂಜಿ ಮುಷ್ಟಿ ಮಾತ್ರ ಪಾರ್ದೆ ಒಂಜಿ 10 16 15 ತೊಲೆ ಇತ್ತದು ಈರೆ. ಓಕೆ ಈತ ದಪ್ಪ ಉಪ್ಪೊಡವೆ ಬಂದ ನಮ್ಮ ಇಡ್ಲಿಗೆ ದೀಪತ್ತ ಬಂದ ಅದೇ ತೆಲುಪು ಉಪ್ಪೊಡುಂಡು. ಮುಂದೇನು ನಾನು ಇತ್ತೆ ರಾತ್ರಿ 7 ಕಾಲಾಂಡು ಇತ್ತೇನು ನೀನು ಬಂದನು ಉದುಗರ ದೀಪೆ ಒಂದು ಬಂದ ಬರೋಡು ಕಾಂಡೆಗೆ ದಾದ ಪನ್ನಂಡ ನೆಕ್ಕಿಯನ ಈಸ್ಟ್ ದಾಲ ಪಾಡುಜಿ ದಾಲ ಪಾಡಂದನೆ ದೀಪುನು ನಮಕ್ ನ್ಯಾಚುರಲ್ ಅದು ಬಂದು ಹತ್ತದ ಯಾವು
ಒಂದು ಚಲಿತ ಟೈಮು ಅಂತ ಬಂದ ಬರ್ಪಿನಿ ಕಮ್ಮಿ. ಸ್ಮೂತ್ ಅದು ಸೋಪುಂದು